ನಮಸ್ಕಾರ ಗಾಯ್ಸ್, ಆ ವಿಡಿಯೋ ತೋಜೊಂದುಲ್ಲೆ ಪನ್ನಗ ನಮ್ಮ ತೌತೆನ ಉಂಡು ಪಂಡ ಮಂಗಳೂರು ಸೌತೆಕಾಯಿಂದ ಅಂತೀರು. ಅವೇನು ಎಂಚ ಮಲ್ಪುನೊಂದು ಪಂಡ ಓಲ್ಡ್ ಸ್ಟೈಲ್ಡ್ ಅವನೇನು ನಮ್ಮ ವರ್ಷ ಇಡೀ ಮಲ್ಪಲಿ ಅಂಡ್ ಒಂಜಿ ಸಾಂಪ್ರದಾಯಿಕವಾದ ಯಾಪ ಮಲ್ಪ ಬಂದಾಗ ಫೆಬ್ರವರಿ ಬರ್ಪುನ ಏನು ಸಂಕ್ರಾಂತಿ ಉಂಡು. ಫೆಬ್ರವರಿ 12 ಮತ್ತು ಬರ್ಪುನು ಆನಿ ಬಿತ್ತು ಪಾಡುವೇರು ನಮ್ಮ ಹಿಡಿದು ಮಿಂಚ ಬೆಡ್ ಮಲ್ತ ರೆಡಿ ದೀವೋಡು ಒಂದು ಏನಂಚೂರು ಬೇಗನೆ ಮಲ್ತಂದಿಲ್ಲ ಗೈಸ್. ಒಂದು ಇಂಚ ತೂಪಾಡಿನ ಮೇಯ್ನ್ ಉದ್ದೇಶ ಏನ ಬಂದಾಗ ನಮ್ಮ ಮಣ್ಣೇನುಂಡು ಒಂದು ಎಂಜಿದಾಲ ಬ್ಯಾಕ್ಟೀರಿಯಾ ಮತ್ತು ಎತ್ತುಂಡ ಪೊತುದು ಅವು ಮಣ್ಣು ಪೊತಿನಾತು ಫಲವತ್ತತೆ ಜಾಸ್ತಿ ಪಂಡ ಮಣ್ಣು ಏನೋ ಬರ್ನ್ ಹಾಪುಂಡು ಅದಾಗೈತ ಫಲವತ್ತತೆ ಮಸ್ತ್ ಜಾಸ್ತಿ ಆಪುಂಡು. ಆ ರೀಸನ್ಗೋಸ್ಕರ ಸೆಕೆಂಡರಿ ನಮ್ಮ ಬಿತ್ತು ಮತ್ತು ಪಾಡ್ನಾನಿಗೆ ಮುದರ್ ಪಾಡ್ರೆ ಡೈರೆಕ್ಟ್ ನೆಟ್ಟೆ ಪಾಡ್ರೆ ಅವೆಲ್ಲ ವೀಡಿಯೋ ಮಲ್ಪೆ ಅದಾಗ ಏನು ಹಾಕೊಂಡು ಪಿಜಿನ ಮತ್ತು ಊಲ ಅಟ್ಯಾಕ್ ಮಲ್ಪುಜಿ ಆ ರೀಸನ್ಗೋಸ್ಕರ.